ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/11/22 ಬೊಲ್ಪುದ ಮುರಳಿ ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ವಿದ್ಯೆನು ಎಡ್ಡೆ ರೂಪಡು ಓದುದು ಐತ ಪ್ರತ್ಯಕ್ಷ ಪ್ರಮಾಣನು ಕೊರ್ಲೆ. ಸೇವೆ ಮಲ್ಪುಲೆ ಬೇತಕ್ಲೆಲ್ಲ ಯೋಗ್ಯವಾದ ಮಲ್ಪುಲೆ ಅಪಗ ಶ್ರೇಷ್ಠ ಪದವಿಗೆ ಅಧಿಕಾರಿಯಾದ ಉಡ್ಪಾರು. ಪ್ರಶ್ನೆ: ಈ ಬೇಹದ್ದದ ಶಾಲೆಡು ಏರ್ನ ವಾಹ್ ಆಪುಂಡು. ಉತ್ತರ: ಏರು ಸ್ವಯಂ ಎಡ್ಡೆ ರೂಪಡು ಓದುವಿರು ಬೊಕ್ಕ ಬೇತಕ್ಲೆಗ್ಲ ತಮ್ಮ ಸಮಾನಾದ ಮಲ್ಪನ ಸೇವೆ ಮಲ್ಪುವೆರು. ಆತ್ಮಿಕ ಸಂಪಾದನೆಡು ತತ್ಪರಾದುಪ್ಪೇರು. ಕೇವಲ ಬೇತಕ್ಲೆಂತುವುದು ಖುಷಿಯಾದುಪ್ಪುಜೇರು. ಅಂಡ ಮಾತಾಪಿತನ ಸಮಾನ ಸೇವೆ ಮಲ್ತದು ಅಕಲ್ನ ಸಿಂಹಾಸನ ಮಿತ್ತು ಕುಳ್ಳುವೆರು. ಅಕಲ್ನ ಮಹಿಮೆನು ಮಾತಾಪಿತ ಅಂಚನೆ ಬೇತೆ ಜೋಕುಲು ಮಲ್ಪೇರು. ಏರು ತಮ್ಮ ಸಮಯನು ವ್ಯರ್ಥ ಮಲ್ಪೇರು. ವಿದ್ಯೆದ ಮಿತ್ತು ಗಮನ ಕೊರ್ಪುಜೇರು. ಮಾತಾಪಿತನ ಅನುಕರಣೆ ಮಲ್ಪುಜೇರು. ಎಂಕ್ಲೆಗ್ ಯೋಗ ಪತ್ತುಜಿಯಿಂದ ಅಕಲು ದೂರು ಕೊರ್ಪೇರು. ಗೀತೆ: ತಾಳ್ಮೆನು ಸಹನೆ ಮಲ್ಪಲ ಮಾನವನೇ. ಓಂ ಶಾಂತಿ. ಬಾಬಾ ಕುಲುದು ಜೋಕ್ಲೆಗ್ ತೆರಿಪೇರು. ನಿಖಿಲ್ನ ಸುಖತ ದಿನಕುಲು ಬರ್ಪುಂಡು. ಒಂಜಿ ವೇಳೆ ಶ್ರೀಮತದ ಲೆಕ್ಕ ನಡಪೋರು ಹೊಂದಿತ್ತಂಡ ಏತು ಶ್ರೀಮತದ ಮಿತ್ತು ನಡಪೋರು ಆತು ಶ್ರೇಷ್ಠ ಆಪಾರು. ದಯಪಂಡ ಶ್ರೇಷ್ಠ ಅರ್ಥಾತ್ ಶ್ರೇಷ್ಠಾಚಾರ್ಯ ಅಂತೂ ಮಾತೆಲ್ಲಾಪೇರು. ಅಂಡ ಏರು ಎಡ್ಡೆ ರೀತಿಡು ಶ್ರೀಮತದ ಮಿತ್ತು ನಡಪೇರು. ಎಡ್ಡೆ ಶ್ರೇಷ್ಠಾಚಾರ್ಯ ಆಪೇರು. ವಿದ್ಯೆಡ್ಲ ಸಹ ಕೆಲವರು ಎಡ್ಡೆ ರೀತಿಡು ಓದುವಿರು. ನನ್ನ ಕೆಲವರು ಕಡಿಮೆ ಓದುವಿರು. ಅಗುಲು ಬೇತಕ್ಲಿಗ್ಲ ಓದರೆ ಯೋಗ್ಯ ಆಪೇರು. ಅಂಡ ಕೆಲವರು ಗಮನನೆ ಕೊರ್ಪುಜೇರು. ಇಂದೇನು ಸಹ ಜೋಕುಲು ತೆರಿವಿನೇರು. ಒಂಜಿ ವೇಳೆ ಎಂಗ್ಲು ವಿದ್ಯೆನು ಎಡ್ಡೆ ರೀತಿಡು ಓದುವ ಪಂದು ಅಂಚೆನೆ ಯೋಗ್ಯರ್ಲ ಆಪ. ಇಜ್ಜಿ ಪಂಡಿತ್ತಂಡ ಯೋಗ್ಯ ಆದು ಪುಜ. ಯೋಗ್ಯರೆಗೆ ಅವಶ್ಯವಾದ ಎಡ್ಡೆ ದರ್ಜೆ ತಿಕ್ಕೊಂಡು ಪದವಿ ತಿಕ್ಕೊಂಡು ನಿಕುಲಿತ್ತೆ ಸುಖಧಾಮಕ್ಕೋಸ್ಕರ ಓದೊಂದುಳ್ಳರು ಕೂಡ ಅಲ್ಪಲ ನಂಬರ್ ವಾರು ಪದವಿ ಇಪ್ಪುಂಡು. ಪದವಿಗಾದ ಮನುಷ್ಯರು ಏತೊಂಜಿ ತಾರೆ ಹಾಳು ಮಲ್ತೊಂದುಳ್ಳೇರು. ಅವು ಅಲ್ಪ ಕಾಲದ ಸುಖ ಕಾಗವಿಷ್ಟ ಸಮಾನ ಸುಖವಾದುಪ್ಪುಂಡು. ಅಂಡ ಇಂದು ಅಪಾರ ಸುಖವಾದುಂಡು. ವಾ ಜೋಕುಲು ಶ್ರೀಮತದ ಮಿತ್ತು ನಡಪೇರು. ಅಕುಲೆ ಅಪಾರ ಸುಖನು ಪಡಪೇರು. ಬೊಕ್ಕ ಅಕುಲು ಬ್ರಾಹ್ಮಣ ಕುಲಟ್ಲ ತಮ್ಮ ಪುದರ್ನು ದೆಪ್ಪೇರು. ಜೋಕುಲೆಗ್ ಬಾಬನ ಆಜ್ಞೆಯದಂಡು ಸರ್ವಿಸ್ ಮಲ್ಪಲೆ ಬೇತಕ್ಲೆಲ್ಲ ಸಹ ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿದಾರ ಅದು ಮಲ್ಪಲೆ ಅಪಗ ನಿಖಿಲ್ನ ಪದವಿಲ ಶ್ರೇಷ್ಠ ಆಪನು. ಎಡ್ಡೆ ಓದುಲೆ ಬಾಬಾಗ ಪ್ರತ್ಯಕ್ಷ ಪ್ರಮಾಣವನ್ನು ಕೊರಲಪ್ಪನು. ಬಾಬಾ ಯಾನು ಈತಿ ಜನಕಲಿಗೆ ಬಾಬನ ಪರಿಚಯನು ಕೊರಿಯೆ. ಪ್ರದರ್ಶನಗಳ ಸಹ ಸುರುಸುರುಕು ಬಾಬನ ಪರಿಚಯನು ಕೊರಲೆ. ಪರಿಚಯ ಕೊರ್ರಿ ಬೊಕ್ಕ ಬರೆಪಲೆ ತೆರಿಪವನಿ ಮಸ್ತ್ ಸಹಜಾದುಂಡು. ಲೌಕಿಕ ಬೊಕ್ಕ ಅಲೌಕಿಕ ಬಾಬಾ ಒಲ್ಲೇರು. ಲೌಕಿಕ ಬಾಬಾರ್ದು ಬೇಹದ್ದಿದ ಆಸ್ತಿ ತಿಕ್ಕುನು. ಅದು ಐನೇ ಕಾಗ ವಿಷ್ಟ ಸಮಾನ ಸುಖ ಪಂದು ಪನ್ಪೇರು. ಬೇಹದ್ದಿದ ಬಾಬಾ ಬೇಹದ್ದಿದ ಆಸ್ತಿನ ಕೊರ್ಪೇರು. ಸ್ವರ್ಗದ ಮಾಲೀಕಾದು ಮಲ್ಪೇರು. ಜೋಕುಲು ಸೇವೆಯನ್ನು ಮಲ್ತದು ತಮ್ಮ ಸಮಾನ ಮಲ್ಪೋಡ. ಕೇವಲ ಬಾಬನ ನೆನಪು ಮಲ್ಪನೆತ್ತು ಅಂಡ ಐತ ಅಕಲ್ನ ಅಂಚೆನೆ ಸೇವೆಯನ್ನು ಮಲ್ತದು ತಮ್ಮ ಸಮಾನ ಮಲ್ಪೋಡು. ಕೃಷ್ಣೆ ಅತ್ತಂಡ ಏರ್ನನೇ ನೆನಪು ಮಲ್ತಂಡ ಅಕಲ್ನ ಗುಣನು ಧಾರಣೆ ಮಲ್ತಿಜರ್ ಪಂಡಿತ್ತಂಡ ಆ ನೆನಪು ಆ ಕೆಲಸಕ್ಕೆ ಬರ್ಕೊಂಡು ಆಯ್ನಿರ್ದವರ ಓವೇ ಫಲ ತಿಕ್ಕೋಜಿ. ಭಕ್ತಿ ಮಾರ್ಗೋಡ್ಲ ಸಹ ದೇವತೆಯನ್ನು ನೆನಪು ಮಲ್ತೊಂದು ತೀರ್ಥಕ್ಕೆ ಜತೊಂದು ಬರ್ಕೋಪೇರು. ಇತ್ತೆ ಮಮ್ಮ ಬಾಬರ್ಲ ಸಹ ಸದ್ಗತಿಟ್ಟು ಪೋಪನ ಸೇವೆಯನ್ನು ಮಲ್ತೊಂದುಳ್ಳೇರು. ಏರು ಅಪ್ಪ ಅಮ್ಮನ ರೀತಿ ಸೇವೆಯನ್ನು ಮಲ್ಪೇರು. ಅಕುಲೆ ಸತ್ಯ ಮಾತಾಪಿತ ಜೋಕುಲ ಅದುಳ್ಳೇರು. ಇಜ್ಜಿ ಪಂದಿತ್ತಂಡ ಕಚ್ಚ ಪಂದು ಪನ್ಪೇರು. ಜೋಕುಲೆಂತೂಲೆ ಎನ್ನ ಮುದ್ದಾಯನ ಜೋಕುಲು ಎನ್ನ ಸಮಾನ ಸೇವೆಯನ್ನು ಮಲ್ಪೇರು ಪಂದು ಬಾಬಾ ಖುಷಿ ಆಪೇರು. ಲೌಕಿಕೋಡ್ಲ ಸಹ ವಾ ಜೋಕುಲು ಎಡ್ಡೆ ರೂಪಡು ಓದುವಿರು. ಅಕುಲು ಬಾಬನ ಹೃದಯನ ಏರುವಿರು. ಎಡ್ಡೆ ಸಂಪಾದನೆಯನ್ನು ಮಲ್ತೊನುವಿರು. ಮೂಲ ಸಹ ಜೋಕುಲು ನಿಕುಲು ಆತ್ಮೀಯ ಸಂಪಾದನೆ ಮಲ್ತೊನೋಡು. ಕೇವಲ ಬೇತಕ್ಲೆಂತುವುದು ಖುಷಿ ಆಪುನೆತ್ತು. ವಿದ್ಯೆಯನ್ನು ಓದುದು ಬೊಕ್ಕ ಓದಿಸಲಿ ಶ್ರೇಷ್ಠ ಪದವಿಯನ್ನು ಪಡೆಯೋಡಾಪನು. ಅಪ್ಪಗ ಅಪ್ಪ ಅಮ್ಮ ಬೇತೆ ಜೋಕುಲು ಸಮೇತ ವಾಹು ಮಂದು ಪನ್ಪೇರು. ಇಂದು ಬೇಹದ್ದದ ಶಾಲೆಯಾದುಂಡು. ಸಾವಿರಾರು ಜನ ಮುಲ್ಪ ಓದುವಿರು. ಏರು ಎಡ್ಡೆ ರೂಪಡು ಓದುಜೇರು ಎನ್ನ ಯೋಗ ಸರಿಯಾದಿಜ್ಜಿಯಿಂದ ಅಕುಲ್ ಸಹ ತೆರೆಯುಣಿರು. ಅಂಚಿನ ಜೋಕುಲು ಬಾಬನ ಹೃದಯನ ಏರ ಸಾಧ್ಯ ಇಜ್ಜಿ. ಜೋಕುಲ ಆಪೇರು ಪಂದಿತ್ತಂಡ ಅಪ್ಪ ಅಮ್ಮಗ ಪಾಲನೆ ಮಲ್ಪೆರತ್ತೆ.
ಆಂಡಲ ಸಹ ಬಾಬಾ ತೆರಿಪೇರು ಮಾತಾಪಿತ ಬೊಕ್ಕ ಬೇತೆ ಜೋಕ್ಲೆನು ಅನುಕರಣೆ ಮಲ್ಪಲೆ ಮಸ್ತ್ ಸೇವೆ ಮಲ್ಪೋಡು ಆ ಸಮಾಜ ಸೇವಕರು ಕೋಟಿಗಟ್ಟಲೆ ಉಪ್ಪೇರು ಜ್ಞಾನ ಇತ್ತಿಂಡೆ ಅಂಡ ನಿಕುಲು ಆತ್ಮೀಯ ಸಮಾಜ ಸೇವಕಾದುಲ್ಲರು ಇಜ್ಜಿ ಬಂದಿತ್ತಿನ ಪೂರ್ಣ ಜ್ಞಾನ ಇಜ್ಜಿ ಬಂದು ತೀರೋಡಾಪುನು ಜ್ಞಾನకు ಬದಲಾದ ಅಜ್ಞಾನ ಹೆಚ್ಚಾದುಪ್ಪುನ ಕಾರಣ ಭ್ರಷ್ಟಾಚಾರಿ ಆದು ಬಿಡ್ಪಾರು ಪಂಡ ಪದವಿ ಭ್ರಷ್ಟ ಆದು ಬಿಡ್ಪನು ಶ್ರೇಷ್ಠ ಪದವಿ ಪಡೆಯರು ಸಾಧ್ಯ ಇಜ್ಜಿ ಬಾಬಾಗ ಕನಿಕರ ಬರ್ಪನು ಪ್ರತಿಯೊಂದು ವಿದ್ಯೆಡ್ಲ ಪುರುಷಾರ್ಥನ ಮಲ್ಪಡಾಪನು ಪುರುಷಾರ್ಥ ಇಜ್ಜಂದೆ ಉತ್ತೀರ್ಣಾಯರೆ ಸಾಧ್ಯ ಇಜ್ಜಿ ಕೆಲವರು ರಡ್ಡು ಮೂಜಿ ಸಾರಿ ಅನುತ್ತೀರ್ಣ ಪೇರ ಪಂದಿತ್ತಂಡ ತನ್ನ ಸಮಯನ ವ್ಯರ್ಥವಾದ ಕಲೆವನೇರು ಏರು ಕಡಿಮೆ ಓದಿರಾಕಲು ಎಡ್ಡೆ ರೂಪಡು ಓದುನಕಲ ಬಗ್ಗೆ ಗೌರವ ದಿಪ್ಪೇರು ಪಂಡ ಗೌರವ ದೀವೋಡು ಪಂಪೇರು ದೇಪಂಡ ಅಕಲು ಮಲ್ಲ ಸಹೋದರ ಸಹೋದರಿ ಆದುಲ್ಲಿರು ಮಮ್ಮ ಬಾಬನ ರೀತಿ ಇಡ್ಲ ಸೇವೆ ಮಲ್ಪೇರು ಎಡ್ಡೆ ರೂಪ ಸೇವೆ ಮಲ್ಪನಕ್ಲೇನು ಮಾತಾ ಕಡೆ ಇಟ್ಲ ಲೆಪ್ಪೇರು ಐನೇರ್ದವರ ನಮ ಸಹ ಪುರುಷಾರ್ಥನ ಮಲ್ತಿದ್ದು ಅಕಲ ಅಂಚನೆ ದೇಗಾಯರ ಬಲ್ಲಿ ಬಂದು ವಿಚಾರ ಮಲ್ಪೋಡು ಬೇತಕ್ಲೆನ ತಮ್ಮ ಸಮಾನ ಮಲ್ತೊನುಗ ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿ ಎಂಚ ದಿಕ್ಕುನು ಒಂದು ಬಾಬನ ಪರಿಚಯನು ಕೊರಡಾಪನು ಆ ಬಾಬಾ ಜನನ ಮರಣ ರಹಿತ ಸದಾ ಸುಖನು ಕೊರ್ಪುನಾರಾದುಲ್ಲೇರು ಬಾಬಂತೂ ರಜ್ಜನುಲ್ಲೇರು ಒರಿ ಆತ್ಮದ ಬಾಬಾ ಕುಡೊರಿ ಅಲೌಕಿಕ ಬಾಬಾ ಅರೆನು ನಿಕುಲು ಬಾಪ್ತಾದ ಬಂದು ಪನ್ಪಾರು ಲೌಕಿಕ ಸಂಬಂಧೊಡ್ಲ ಸಹ ಬಾಪ್ತಾದ ಉಪ್ಪೇರು ಬೇರು ಪಾರಲೌಕಿಕ ಬಾಪ್ತಾದ ಆದುಲ್ಲೇರು ಲೌಕಿಕೊಡ್ದು ಅಲ್ಪಕಾಲದ ಸುಖದ ಆಸ್ತಿನ ಜನ್ಮ ಜನ್ಮಾಂತರ ತಿಕ್ಕೊನು ಜನ್ಮ ದೆತ್ತೊಲ್ಲೆಕನೆ ಬಾಬಾ ತಿಕ್ವೇರು ಸತ್ಯಯುಗ ತ್ರೇತಯುಗೊಟ್ಟು ಮುಲ್ಪ ಆಸ್ತಿ 21 ಜನ್ಮ ಮುಟ್ಟ ನಡಪನು ಬೇತೆ ಬೇತೆ ಬಾಬಾ ತಿಕ್ವೇರು ಅಂಡ ನಮ ಸುಖದಾಮೊಡೆ ಉಪ್ಪ ಐದು ಬಕ್ಕ ದ್ವಾಪರಗೊಟ್ಟು ಮಾಯದ ರಾಜ್ಯ ಪ್ರಾರಂಭ ಆಪನು ಐದು ಬಕ್ಕ ನಿಧಾನವಾದ ನಮ್ಮ ಜಪ್ಪುನ ಕಲೆ ಅದು ಉಪ್ಪುನು ಇಂದು ಬುದ್ಧಿ ಡುಪ್ಪೋಡು ಏಪ ಜತ್ತೊಂದುಪ್ಪ ಅಪಗ ಬೇಗ ಬೇಗ ಜನ್ಮನು ದೇತನು ನನ್ನ ಅರ್ಧ ಕಲ್ಪಡು 83 ಜನ್ಮದಾಯಗ ಪತಿತಾಪನ ಕಾರಣ ಬೇಗ ಬೇಗ ಜತ್ತಂದು ಪೋಪ ಏಪ ಬಾಬಾ ಬತ್ತಿರು ಅಪಗ ಎಂಕುಲು ಸಂಪೂರ್ಣ ಜತ್ತದು ಗುರ್ತ ಇತ್ತೆ ನಿಕುಲು ಕಲಿಯುಗಿ ಬ್ರಾಹ್ಮಣರಾದುಲ್ಲರು ಪನ್ ಇನಿ ನಿಕಲಿಗೆ ಕಲಿಯುಗತ್ತ ಜೊತೆ ಸಂಬಂಧ ಉಂಡು ಅಂಡ ನಿಕಲ್ ನಾವು ಸಂಗಮಿಗಿ ಬಂದು ತೆರಿಯೋಣರು ನಿಕಲಿಗೆ ತೆರಿದನು ಬಾಬಾ ಎಂಕ್ಲೇನು ಪರಮಧಾಮದ ಮಾಲೀಕಾದು ಮಲ್ತೊಂದುಲ್ಲೇರು ಗೃಹಸ್ಥ ವ್ಯವಹಾರ ತಿನ್ನಲ ಸಹ ಎಂಗ್ಲು ಸಂಗಮಗೊಟ್ಟುಲ್ಲ ಒರಿನ ಮನುಷ್ಯರು ಕಲಿಯುಗೊಟ್ಟುಲ್ಲೇರು ಬಂದು ತೆರಿಯೋಣರು ಮನುಷ್ಯರು ವಿಕಾರಿ ಕೊಕ್ಕರೆ ಆದುಲ್ಲೇರು ಎಂಗ್ಲು ನಿರ್ವಿಕಾರಿ ಹಂಸ ಆದುಲ್ಲ ಕೇವಲ ಪಿದೆ ಹಿಡ್ದು ತೊಜ್ಪವನೆತ್ತು ಅಂತರ್ಯಾಮಿ ಬಾಬಾ ಆಂತರ್ಯನು ತೆರಿಯೊಂದೇರು ಬಾಬಾ ತೆರಿಪವರು ಜೋಕುಲೆ ಒವ್ವೆ ಪಾಪ ಕರ್ಮನು ಮಲ್ಪೊಚ್ಚು ಆನೆ ಕಂಡುಂಡಲ ಕಲ್ವೆ ಬಜ್ಜೆ ಕಂಡುಂಡಲ ಕಲ್ವೆ ಬಂದು ಪನ್ಪೇರು ಒಂಜಿ ಸಾರಿ ಕಳ್ಳತನ ಮಲ್ಪೇರಂದಿತ್ತಂಡ ಒಂಜಿ 2 ವರ್ಷಲು ಐನು ಮಲ್ಪುನ ಸಂಭವ ಒಪ್ಪುನು ಇದು ಪರಿಶ್ರಮದ್ದು ಬುಡ್ದು ಒಪ್ಪುನು ಐನೇರ್ದವರ ಇಂಚಿನ ಕೆಲಸನು ಮಲ್ಪುನ ಅಂಡಲ ದಾಯಗು ಇಂದು ಪೂರ ಕೆಲಸನು ಮಾಯೆ ಮಲ್ಪವನು ಏಪ ಮಾಯೆ ತರೇನು ತಿರ್ಗವನು ಅಪಗ ಸ್ಮೃತಿ ಬರ್ಪುನು ಎಂಕುಲು ಎಂಚಿನೇನು ಮಲ್ತಾ ಪಂಡು ಐದು ಬಕ್ಕ ಬಾಬನ್ ಜೊತೆ ಕ್ಷಮೆಕೇನುರು ಬಾಬಾ ಪನ್ಪೇರು ಎಡ್ಡ ವಿಷಯ ಜೋಕುಲೆ ಮಲ್ಲೆಜ್ಜಿ ಅಂಡ ಕುಡ ಮಲ್ಪೆರೆ ಬಲ್ಲಿ ತಪ್ಪೊನ್ನು ತೆರಿಪಣ್ಣ ಎಡ್ಡೆ ಅಂಡು ಇಜ್ಜಿ ಬಂದಿತ್ತಂಡ ಜಾಸ್ತಿ ಒಂದು ಬಿಡ್ಪುನು ಬಾಬಾಗ ಬರಪೇರು ಎಂಕ್ಲು ಕೋಪ ಮಲ್ತ ಮೋನೇನು ಕಪ್ಪು ಮಲ್ತೊಂಡ ಬೊಕ್ಕ ಸ್ತ್ರೀ ಮೋನೇನು ಕಪ್ಪು ಮಲ್ತ ಬಿಡಿಯ ಐಕ್ ಬಾಬಾ ಬರಪೇರು ಬಾಬನ ಜೋಕ್ಲಾದ ಪ್ರತಿಜ್ಞೆ ಮಲ್ಪಲೆ ಕಪ್ಪು ಮಲ್ತೊಂಡರು ಬ್ರಾಹ್ಮಣ ಕುಲಕ್ಕೂ ಕಲಂಕ ಕಾಣತ್ತಾರು ಶಿಕ್ಷೆಗೆ ಅಧಿಕಾರಿಯಾದ ಬಿಡಿಯಾರು ಬ್ರಾಹ್ಮಣ ಕುಲ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು ದೇವತೆಡ್ದುಲ ಶ್ರೇಷ್ಠವಾದುಂಡು ನಿಕುಲು ಬ್ರಾಹ್ಮಣರು ಪತಿತ ಭಾರತನು ಪಾವನಾದ ಮಲ್ಪಾರು ನಿಕುಲು ಸತ್ಯಯುಗ ತ್ರೇತಯುಗೊಟ್ಟು 21 ಜನ್ಮಲು ರಾಜ್ಯ ಮಲ್ತಾರು ಆ ಸಮಯಡು ಪೊರ್ಲಾದುಲ್ಲಾರು ಐದು ಬೊಕ್ಕ 23 ಜನ್ಮಲು ಕಾಮಚಿತ್ತತ ಮಿತ್ತು ಕುಲುದು ಕಪ್ಪಾದ ಬಿಡಿಯಾರು ಪಂಡ ಶ್ಯಾಮಾಯರು ಐನೇರ್ದವರ ಸಾಗರನ ಜೋಕುಲು ಕಾಮಚಿತ್ತತ ಮಿತ್ತು ಕುಲುದು ಸಮಾಪ್ತಿಯಾಯರು ಐದು ಬೊಕ್ಕ ಸಾಗರೆ ಜ್ಞಾನದ ಬರ್ತನು ಬರ್ಪನಗ ಜಾಗೃತಾಯರು ಕುಡ ಸುಂದರಾಯರು ಈ ಕೃಷ್ಣನ ಆತ್ಮ 84 ಜನ್ಮನು ಅವಶ್ಯವಾದ ದೇತನೊಡಾಪನು 21 ಜನ್ಮ ಸುಂದರ 53 ಜನ್ಮ ಶ್ಯಾಮ ಇತ್ತೆ ಅಕಲ್ನ ಕಾರು ಪರತು ಪ್ರಪಂಚದ ಕಡೆ ಉಂಡು ಮೋನೆ ಹೊಸ ಪ್ರಪಂಚದ ಕಡೆ ಉಂಡು ಏರು ನಂಬರ್ 1 ಪೂಜ್ಯಾದಿತ್ಯರೋ ಅಕುಲೆ ಇತ್ತೆ ಪೂಜಾರಿಯಾದ ಕಡೇತ ನಂಬರ್ ಉಳ್ಳೇರು ನಿಕುಲೆ ಪೂಜಾರಿಯಾದ ನಾರಾಯಣ ಪೂಜೆ ಮಲ್ತೊಂದಿತ್ತಾರೆ ಇತ್ತೆ
ನಿಕುಲೆ ಪೂಜ್ಯ ನಾರಾಯಣ ಆವಂದುಳ್ಳರು. ಮೊಕುಲೆ ಸುರುತ್ತ ನಂಬರ್ಡು ಪೋಡಾಪುಂಡು. ಬ್ರಹ್ಮಣ ರಾತ್ರಿ ನರಕವಾದುಂಡು. ರಾತ್ರಿನು ದಿನವಾದು ಮಲ್ಪೆರೆ ಶಿವಬಾಬಾ ಬೈತೆರು. ಇತ್ತೆ ಅರ್ಧಕಲ್ಪದ ರಾತ್ರಿ ಪೂರ್ಣ ಆದು ದಿನ ಆಪುಂಡು. ಶಿವರಾತ್ರಿ ಹಿಡ್ದು ಪನ್ಪೇರು ಅಂಡ ಶಿವನ ಬದಲು ಕೃಷ್ಣನ ಪುದರ್ನು ಪಾಡ್ದು ಬಿಡ್ತೇರು. ಕೃಷ್ಣನ ಜನ್ಮ ರಾತ್ರಿ ಡಾಂಡು ಬಂದು ಪನ್ಪೇರು. ಇಂದು ಶಿವಬಾಬನ ಪಾತ್ರ ಆದುಂಡು. ಶಿವಬಾಬಾ ವಾ ಸಮಯಡು ಬತ್ತೆರು ಬಂದು ತಿಥಿ ತಾರೀಕು ವೇಳೆ ದಾಲ ಗೊತ್ತಿಜ್ಜಿ. ಕೃಷ್ಣನ ವೇಳೆ ಹಿಡ್ದು ಅಕಲು ಕೃಷ್ಣನ ಸಮಯ ಉಂಡು ಪಂಡ ವೇಳೆ ಉಂಡು ಎಪ್ಪ ಪುಟ್ಟುದೇ ಅಂದು ಕೃಷ್ಣೆ ಪುನರ್ಜನ್ಮಡು ಬರ್ಪುನಾರಾದುಲ್ಲೇರು. ಶಿವಬಾಬಾ ಅಂತೂ ತಕ್ಷಣ ಬತ್ತದು ಪರಿಚಯನ ಕೊರದು ಪೋಪೆರು. ಏರು ಬತ್ತದಿರು ಏರು ಪಾತೆರಂದುಲ್ಲೇರು ಬಂದು ಒಂತೆ ಸಮಯ ಗೊತ್ತಾಗ್ತಾನೆ ಇಜ್ಜಿ. ಐದು ಪಕ್ಕಂಬೇರು ಶಿವಬಾಬಾ ಜ್ಞಾನಸಾಗರ ಆದುಲ್ಲೇರು ಬಂದು ಗೊತ್ತಾನು. ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ವಿಷ್ಣುಪುರಿತ ಸ್ಥಾಪನೆ ಮಲ್ಪೇರು. ಬ್ರಹ್ಮ ಮೂಲೆ ಉಳ್ಳೇರು, ಕೃಷ್ಣಪುರಿಲ ಮೂಲೆ ಉಂಡು. ಲಕ್ಷ್ಮೀನಾರಾಯಣರ ಸಿಂಹಾಸನದ ಪಿರಾಡು ವಿಷ್ಣುನ ಚಿತ್ರ ಉಂಡು. ಅಂಡ ಜ್ಞಾನದಾಲ ಉಪ್ಪುಜಿ ಎಂಚ ಸರ್ಕಾರಗೂ ತ್ರಿಮೂರ್ತಿಯ ಚಿತ್ರ ಉಂಡು. ಇಂದು ತೆರಿನೊಂಚಿನ ಪಾತೆರ ಆದುಂಡು. ಜೋಕುಲು ಹೆಚ್ಚಿಗೆ ತೆರಿಯೊಂಜೆರಡಲ ಲೌಕಿಕ ಪಾರಲೌಕಿಕ ಭಾವನ ಅಂತರನಂತೂ ತಿರಿಯೊಂದುಲರತ್ತೆ. ಹೇ ಪತಿತ ಪಾವನ, ಹೇ ದಯಾಸಾಗರ, ಹೇ ದುಃಖಹರ್ತ ಸುಖಕರ್ತ ಬಂದು ನೆನಪು ಮಲ್ಪೇರು. ಸತ್ಯಗೊಟ್ಟು ಏರ್ಲ ನೆನಪು ಮಲ್ಪುಜೇರು. ಬಾಬಾ ಮುಲ್ಪನೆ ಮಾತೆರ್ನಲ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪೇರು. ಸತ್ಯಯುಗವಾಡು ನಿಕಲಿಗೂ ಈತ್ ಅಪಾರ ಕಾಸು ತಿಕ್ಕುನು ಅಲ್ಪ ತರೆ ಹಾಲು ಮಲ್ಪನಂಚಿನ ಅವಶ್ಯಕತೆ ಉಪ್ಪುಜಿ. ಆಯ್ನಿಡ್ದವರ ನಿಕಲು ಶ್ರೀಮತದ ಲೆಕ್ಕ ನಡತೊಂದು ಪೋಡು. ಏರು ನಡಪುಜೆರೋ ಅಕುಲು ನಿರ್ಧನಿಕೇರು ಅಕಲಿನ ಕೊಕ್ಕರೆ ಬಂದು ಪನ್ಪೇರು. ಆಯ್ನಿಡ್ದವರ ಇಂಚಿನ ಅಕುಲು ಲಡೈ ಮಲ್ಪೇರು ಬಂದು ದೂರು ಬರ್ಪುಣು. ಪ್ರಪಂಚಡು ಲಡಯೇ ಲಡೈ ಉಪ್ಪುಣು. ಪವಿತ್ರತದ ಮಿತ್ತಲ ಲಡೈ ನಡತೊಂದುಪ್ಪುಣು. ಆಹಾರ ಪದಾರ್ಥದ ಪತ್ತಿನ ದಿವಡಾಪುಣು. ಆಯ್ನಿಡ್ದವರ ಮಸ್ತ್ ಕಷ್ಟ ಆಪುಂಡು. ನೆನಪುಡಿತದು ಭೋಜನ ಸ್ವೀಕಾರ ಮಲ್ಪಲೆ ಪಂದು ಬಾಬಾ ಏತೊಂಜಿ ತೆರಿಪೇರು. ಅಂಡ ಆದೇಶನು ಕಾರ್ಯುಡು ಕನಪುಜೇರು ಅಭ್ಯಾಸ ಮಲ್ಪೋಡು. ದಯಪಂಡ ನಿಕುಲು ಪತಿತ ಪ್ರಪಂಚನು ಪಾವನ ಮಲ್ಪನಂಚಿನ ಶಕ್ತಿಯರಾದುಲ್ಲರು. ನೆನೆಪುಡ್ದು ಪಾಪಲು ಭಸ್ಮ ಆಪುನು. ಇಂದು ಮಸ್ತ್ ಪರಿಶ್ರಮ ಆದುಂಡು. ಆಯ್ನಿಡ್ದವರ ಕೋಟಿಡು ಕೆಲವರೇ ಬರ್ಪೇರು. ಪುರುಷಾರ್ಥ ಮಲ್ತೊಂದು ಅನ್ನುತ್ತೀರ್ಣರಾದು ಬಿಡ್ಪೇರು. ಆಶ್ಚರ್ಯವಾದ ಬತ್ತದು ಬಾಬನ ಜೋಕುಲಾಪೇರು. ಬಾಬಾ ಬಾಬಾ ಪನ್ಪೇರು. ಅಂಡಲ ಶ್ರೀಮತದ ಮಿತ್ತ ನಡಪೇರೋ ಅಕುಲೇ ಧಾರಣೆ ಮಲ್ಪೇರು. ಮಮ್ಮ ಬಾಬಾ ಪಂದು ಅನುಕರಣೆ ಮಲ್ಪುಜೇರಿಂದಿತ್ತಂಡ ದುರ್ಗತಿನ ಪಡೆಪೇರು. ಪಂಡ ಕಡಿಮೆ ಪದವಿನ ಪಡೆಪೇರು. ವಿದ್ಯಾವಂತರ್ನ ಎದುರುಡು ತರೆ ಬಗ್ಗವೇರು. ನೌಕರ ಚಾಕರ ರಾಪೇರು. ಏರು ಬ್ರಾಹ್ಮಣ ರಾಪುಜೇರು ಅಕಲು ಪ್ರಜೆಗಳೇಡು ಕಾಸುಗುಲ ಬೆಲೆ ಇಜ್ಜಂದಿನ ಪದವಿನ ಪಡೆಪೇರು. ಕುಡ ಒವ್ವೇ ಧರ್ಮನು ಸ್ಥಾಪನೆ ಮಲ್ಪನಕಲು ರಾಜ್ಯನು ಸ್ಥಾಪನೆ ಮಲ್ಪುಜೇರು. ಬೇಹದ್ದದ ಬಾಬಾ ಭವಿಷ್ಯಗಾದ ರಾಜ್ಯದ ಸ್ಥಾಪನೆ ಮಲ್ಪೇರು. ಪವಿತ್ರಾಪನ ಪುರುಷಾರ್ಥ ಮಲ್ಪಡಾಪುನು. ನಿಕುಲು ಪೂವ ಒಂದುಲ್ಲಾರು. ಏರು ವಿಕಾರುಡು ಪೋಪೇರು ಅಕಲು ಮುಲ್ಲಾದುಪ್ಪೇರು. ಒರಿ ನನ್ವರೆಗ್ ಆದಿ ಮಧ್ಯ ಅಂತ್ಯ ದುಕ್ಕೊನು ಕೊರ್ಪೇರು. ಇದು ಮುಲ್ಲುದ ಪ್ರಪಂಚವಾದುಂಡು. ಇತ್ತೆನಿಕುಲು ಸಂಗಮಡು ಕಾಡರ್ದು ಪೂವ ಒಂದುಲ್ಲಾರು. ಇತ್ತೆನಿಕುಲು ತೆರಿಯೊಂದರು ಎಂಕುಲು ಪರಂಪಿತ ಪರಮಾತ್ಮರ್ದು 21 ಜನ್ಮದ ಆಸ್ತಿನ ತೆತ್ತೊಂದುಲ್ಲ. ರಾಜ್ಯ ಭಾಗ್ಯನು ಪಡೆಪುನೆಟ್ಟು ಖುಷಿ ಉಂಡು. ಅಂಡ ಅದೃಷ್ಟಡು ಇತ್ತಂಡ ಆಪುಂಡು ತಿಕ್ಕುಂಡು ಬಂದು ಪಂಡ ನಿರ್ದು ದಾದಾಪುಂಡು ಬೇಹದ್ದುದ ಬಾಬದ ಪರಿಚಯನು ಕೊರಡಾಪುಂಡು. ನಿಕುಲು ಅನುಭವಿ ಆದುಲ್ಲಾರು. ಆಯ್ನಿಡ್ದವರ ಸರ್ವಿಸ್ ಮಲ್ಪಡಾಪುಂಡು. ಎಂಕುಲು ಏತು ಸರ್ವಿಸ್ ಮಲ್ತ ಪಂದು ನಿಕುಲ್ನ ಜೊತೆ ಕೇನೊಂದುಪ್ಪುಲೆ. ಜ್ಞಾನ ಉಂಡುಂದಿತ್ತಂಡ ಸರ್ವಿಸ್ಡು ಉಪಯೋಗ ಮಲ್ಪಡಾಪುಂಡು. ಜ್ಞಾನ ಇಜ್ಜಿಂದಿತ್ತಂಡ ಸೇವೆಲ ಇಜ್ಜಿ ಶ್ರೇಷ್ಠ ಪದವಿಲ ಇಜ್ಜಿ. ಅದೃಷ್ಟಡು ಇಜ್ಜಿಂದಿತ್ತಂಡ ಪುರುಷಾರ್ಥನು ಮಲ್ಪುಜರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಆದೇಶನು ಕಾರ್ಯಡು ಕನವಡಾಪುನು. ಆಹಾರ ಪಾನೀಯದ ಪೂರ್ತಿ ವ್ರತಂದಿ ಒಡಾಪುನು. ನೆನಪುಡಿತದು ಭೋಜನನು ಸ್ವೀಕಾರ ಮಲ್ಪನ ಅಭ್ಯಾಸ ಮಲ್ಪೊಡಾಪುನು. ರಡ್ಡು ಮಾತಾಪಿತರ್ನ ತರಹ ಸೇವೆ ಮಲ್ಪೊಡಾಪುನು. ನಮರ್ದುಲ ಹಿರಿಯಕಲಿಗೆ ಅವಶ್ಯವಾದ ಗೌರವ ಕೊರಡಾಪುನು. ಆತ್ಮಿಕ ಸಮಾಜ ಸೇವಕಾದ ಮಾತೆರೆಗಳ ಬಾಬನ ಪರಿಚಯನ ಕೊರಡಾಪುನು. ವರದಾನ ಕಲ್ಯಾಣಕಾರಿ ಸಮಯದ ಸ್ಮೃತಿರ್ದು ತಮ್ಮ ಭವಿಷ್ಯನು ತೆರೆದು ನಂಚಿನ ಮಾಸ್ಟರ್ ತ್ರಿಕಾಲದರ್ಶಿ ಭವ.
ಒಂಜಿ ವೇಳೆ ಎರಾಂಡಲ ನಿಕ್ಲೆನ ಭವಿಷ್ಯದಾದ ಪಂದ್ ಕೇಂದ್ರಡ ಪಲ್ಲೆ ಎಂಕ್ಲೆಗ್ ಗೊತ್ತು ಭವಿಷ್ಯ ಮಸ್ತ್ ಎಡ್ಡೆಂಡು ತೇಪಂಡ ಎಂಕ್ಲೆಗ್ ತೆರಿದುಂಡು ಎಲ್ಲೆ ದಾದಾಪುಂಡು ಅವು ಮಸ್ತ್ ಎಡ್ಡೆಪ್ಪುಂಡು ದಾದಾಂಡ್ ಅವು ನಲ್ಲ ಎಡ್ಡೆ ಆದುಪ್ಪುಂಡು ದಾದ ಆಪುಂಡು ಅವು ನಲ್ಲ ಎಡ್ಡೆ ರೀತಿಡ್ ಉಪ್ಪುಂಡು ದಾದ ಆವಡು ಉಂಡ ಅವು ನಲ್ಲ ಎಡ್ಡೆ ಆಪುಂಡು ಏರು ಮಾಸ್ಟರ್ ತ್ರಿಕಾಲದರ್ಶಿ ಜೋಕುಲು ಅಕುಲು ನಿಶ್ಚಯ ಉಪ್ಪುಂಡು ಇಂದು ಕಲ್ಯಾಣಕಾರಿ ಸಮಯವಾದುಂಡು ಬಾಬಾ ಎಂಕಲ್ನ ಕಲ್ಯಾಣಕಾರಿ ಆದುಲ್ಲೇರು ಬೊಕ್ಕ ಎಂಕುಲು ವಿಶ್ವ ಕಲ್ಯಾಣಕಾರಿ ಆದು ಪುನಗ ಎಂಕಲ್ನ ಅಕಲ್ಯಾಣ ಆಯರೆ ಸಾಧ್ಯನೇ ಇಜ್ಜಿ. ಸ್ಲೋಗನ್ ಸಮಾಪ್ತಿದ ಸಮಯವನ್ನು ಸಮೀಪ ಕನವಡಿನಿತ್ತಂಡ ಸಂಪೂರ್ಣ ಪುನಃ ಪುರುಷಾರ್ಥ ಮಲ್ಪುಲೆ. ಅಚ್ಚ ಓಂ